ಸೊಲ್ಮೆತು ಒಂದು ಪುಣಚಿತ್ರ ಮಾತೆರೆಗಳ ಸೊಲ್ಮೆಲು ನಮ್ಮ ತುಳುನಾಡದ ಆಚಾರ ವಿಚಾರ ಆಯ್ತು ಒಟ್ಟಿಗೆ ಸಂಸ್ಕೃತಿ ಅಂತ ಇರಿಪವನ ಚಿತ್ರನ ಎಲ್ಲಿ ಪ್ರಯತ್ನ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ಮಲ್ತೊಂದಿಲ್ಲ ಅಡಿ ಇನಿಕಾನಗ ನಮ್ಮ ತುಳುನಾಡಿನ ಮಸ್ತ್ ಊರುಲುಪ್ಪುವ ಆ ಮಸ್ತ್ ಊರಿಗೆ ಒಂಜೊಂಜಿ ಪುದರ್ ನಮ್ಮದು ಇದಿಪ್ಪುವ ಆ ಪುದರ್ದಿ ಓಡೋಣ ಈ ಕೊಂಚ ಆತ ಆ ಊರುಡು ವಿಶೇಷತೆ ಇಪ್ಪಡ ಐತ ಒಟ್ಟಿಗೆ ಒಂಜಿ ಪುರಾ ಪುಪ್ಪೋಡು ಅಂಚಾದ ನಮ್ಮ ಕೆತ್ತಿಕಲ್ಲು ಬಂದ್ಬಿನ ಚಿತ್ರ ಊರು ಪಂಡ ವಾಮಂಜೂರದ ಕೈತಲು ಉಪ್ಪುನ ಚಿತ್ರನ ಕೆತ್ತಿಕಲ್ಲು ಬಂದ್ಬಿನ ಚಿತ್ರ ಊರಿಗೂ ಎಂಚ ಈ ಕೆತ್ತಿಕಲ್ಲು ಬಂದ್ಬಿನ ಪುದರ್ ಬತ್ತನ ಬಂದ್ಬಿನ ಚಿತ್ರ ಕುತೂಹಲನ ಮಾತಾಡಲಿತ್ತದೆ ಆ ಕುತೂಹಲಗೆ ಇತ್ತೆ ನಡು ಮೂಜಿ ದಿನ ದಿಂಚ ಸಾಮಾಜಿಕ ಜಾಲತಾಣ ನಡು ಮಸ್ತ್ ವೈರಲ್ ಒಂದು ಪುಣ ಚಿತ್ರ ಫೋಟೋ ನಾವು ತಗೊಂಡಿಲ್ಲ ಕೆತ್ತಿಕಲ್ಲು ಪುಣ ಚಿತ್ರ ಒಂದು ಸ್ಮಾರಕ ನಮ್ಮ ಕಣ್ಣ ದಿಕ್ಕಿಗಿತ್ತ ತೋಜೊಂದುಂಡು ಆ ಸ್ಮಾರಕದ ವಿಶೇಷತೆ ದಾದ ಮುಲ್ತ ಊರ್ದಗಳು ದಾದ ಅನ್ಪೇರು ಆಯ್ತು ಒಟ್ಟಿಗೆ ನೆತ್ತ ದುಮ್ಮದ ನಡೆದಾದ ಒಂದೇನು ಮಾತೆಲ್ಲ ತೆರೆಯೊಂದು ವರ್ಕ ಬಲೆ ಕೆತ್ತಿಕಲ್ದ ಕಲ್ಲನ್ನು ತೂದು ವರ್ಕ ತುಳುನಾಡು ಬಂಡಿ ಬೊಕ್ಕ ಅಲ್ಪ ವಿಸ್ತಾರವಣಿಚಿತ ನಾಡವು ಮಸ್ತ್ ಊರುಲುಪ್ಪುವ ಮಸ್ತ್ ಪ್ರದೇಶಲುಪ್ಪುವ ಅಂಡ ಈ ಊರಿಗೊಂದು ಜಾತ ಒಂಜಿ ಪುದರ್ದಿ ಓಡಂಡ ಐಕ್ ಐತನ ಚಿತ್ರನ ಉಲ್ಲೇಖ ಒಪ್ಪುಂಡು ಐತನ ಚಿತ್ರನ ಪುರಾಪ್ ಒಪ್ಪುಂಡು ಅಂಚಾದ ಇನಿ ವಾಮಂಜೂರದ ಕೈತಲು ಉಪ್ಪುನ ಚಿತ್ರನ ಊರು ಅವು ಕೆತ್ತಿಕಲ್ಗೆ ಈತ್ನೇಟ ಎಂಚ ಕೆತ್ತಿಕಲ್ಲು ಪುದರ್ ಬೈದನು ಬಂದ್ಬಿನ ಚಿತ್ರನ ಕುತೂಹಲನ ಮಾತ್ರ ಇತ್ತಂಡು ಅಂಡ ಇನಿಕಾನಗ ಆ ಕುತೂಹಲಕ್ಕೆ ಉತ್ತರ ದಿಕ್ಕದನ್ನು ಬಂದ ತಪ್ಪ ಒಂದು ಆ್ಯಂಡ್ ಕೆತ್ತಿಕಲ್ಲದ ಜಾತ್ ಗ್ರಾಮಸ್ಥರನ್ನ ಮೊಟ್ಟಿಗಿಲ್ಲಿರೋ ಅಕಲ್ಡ ಪಾತ್ರಗತೆ ಮಲ್ಪುನ ಚಿತ್ರನ ಈ ಕಾರ್ಯಕ್ರಮ ಅಂಚಾದ ರಾಜೇಶನ್ನ ತೂಲೆ ಕೆತ್ತಿಕಲ್ ಪನ್ಪಿನ ಚಿತ್ರ ಊರಿಗೂ ಎಂಚ ಪುದರ್ ಬತ್ತನ ಪನ್ಪಿನ ಇನ್ನು ಮಸ್ತ್ ಜನ ನಮ್ಮ ಕುತೂಹಲ ಕಾತೊಂದಿತ್ತ ಇನ್ನು ಕಾನಗ ಉತ್ತರ ದಿಕ್ಕಿದನ್ನು ದಾದ ಪಂಡ್ರ ಶುರು ಕಾದ ಹಿರಿಯಕುಲು ಸಾಗೋಲಿ ಬೊಕ್ಕ ನೇಜಿ ಇಂಚಿನ ಪೂರ ಈ ಬಾಗೋಡು ನಡತೊಂದಿತ್ತು ಮಾಗಣದ ಉಲ್ಲಯ ಅಮೃತೇಶ್ವರನ ಸನ್ನಿಧಾನದ ಮಿತ್ತುಡು ಪುನಃ ಜಾಗುಂದು ಹಿರಿಯಕುಲು ಪನ್ನೊಂದಿತ್ತೇರು ರೋಡ್ ಇಜ್ಜಂದಿನ ಟೈಮ್ ಉಡ್ಲ ಈ ಕಲ್ಲು ಮೂಲಿತ್ತಂಡು ದಾಯಿಗಿತ್ತನು ಪಂಡ ನಡತೊಂದು ಬರೊಂದಿತ್ತೇರು ಇಡೀ ಈ ತೀರ್ಥದ ಬೈಲ್ದ ಸೇವೆ ಮಂತದ್ದು ಬೈಯದ ಪೊರ್ತು ಬತ್ತದು ಈ ಕಲ್ಲು ಹಿಡ್ಕೊಲು ಅಂತೇರು ಈ ಕಲ್ಲು ಎಂಚ ಕೆತ್ತಿಯರು ಪಂಡ ಹಿರಿಯಕುಲು ಪೂರೆಲ್ಲ ಒಟ್ಟಾದ ಮಸ್ತ್ ಜನ ಒಟ್ಟಾಯರು ಎನ್ನ ಹಿರಿಯ ಅಜ್ಜಿಯರು ಪನ್ನೊಂದಿತ್ತಿಲಕ್ಕ ಸುಮಾರು 300-400 ವರ್ಷದ ಪಿರಾಕ್ದಂದು ಮಸ್ತ್ ಪಿರಾಕ್ ದಯ ಪಿರಾಕ್ಂದು ಪಂಡ ಮುಲ್ಪ ರೋಡ್ ಇತ್ತೀಚು ಬೋರ್ದ ಗಾಡಿ ಹಿಡ್ದು ಬರೊಂದಿತ್ತೇರು ಉದಾಹರಣೆಗೆ ಗುರುಪು ರೋಡು ಬಂಡಸಲ ಅಂದು ಪಂಡುಂಡು ಅಲ್ಪ ಓಡೋಡು ಬತ್ತಿನ ಸಾಮಾನ್ಯನು ನಮ್ಮ ನೆಟ್ ಬೋರ್ದ ಗಾಡಿ ಸಾಗುವಂತೇರು ಈಮೇಕ್ ಮನೇಲಾದುಪ್ಪು ಈಮೇಕ್ ಓಮಂಜೂರ್ಗಾದುಪ್ಪು ಅಪಗ ಬತ್ತು ಮೂಲ ವಿಶ್ರಾಂತಿ ಮಂತು ಅಂತೇಳಿ ಮೂಲೊಂಜಿ ತೂದುಪ್ಪರ್ನಿಗಳು ಎಲ್ಲಿ ಒಂಜಿ ಮಲ್ಲ ಒಂಜಿ ಕುಕ್ಕುದ ಮರ ಇತ್ತು ನೆತ್ತ ಪಿರೋಡ್ ಮಲ್ಲ ಕುಕ್ಕುದ ಮರ ಅವೇನು ಹಿರಿಯಾಕಲು ಯೋಚನೆ ಮಂತದೆ ಈ ಕಲ್ಲನ್ನು ಕೆತ್ತದೇರು ದಯಬಂಡ ಕುಕ್ಕುದ ಮರ ತಡಿಟ್ಟು ಕುಲ್ಯಾರೆ ವಿಶ್ರಾಂತಿ ಬಂದ್ಪಾರೆ ದಯಬಂಡ ದುಂಬು ಬಸ್ ಸ್ಟ್ಯಾಂಡಲ್ಲಿ ಪೂರ ಇತ್ತೀಚಿ ನೆಕ್ ಎನ್ನಲೆ ಕೊಡ್ತೂನಾಗ ಮಾಗನದ ದೇವರನ ರೂಪೊಡೆ ಶಿವಲಿಂಗದ ರೂಪೊಡೆ ಉಂಡು ನಮ್ಮ ಕೆತ್ತಿಗಲ್ಲು ಪನ್ಪ ಅಂಡಲ ತೂನಾಗ ಅವು ಶಿವಲಿಂಗದ ಲೆಕ್ಕ ಉಂಡು ದೇವರನ ಸಾನ್ನಿಧ್ಯ ಒಪ್ಪು ಒಂಜಿ ಸರ್ತಿ 1992 ಒಂದು ಮಗ್ರನ ಟೈಮ್ ಉಡು ಇಂದು ಮಗ್ರದ್ದು ಜಿತುಲೆ ನೆಕ್ಕೊಂದು ಶಕ್ತಿ ಉಂಡು ನಮಗೆ ದಾಯ ಕುಲ್ದು ಪನ್ಪ ಪಂಡ ಪಾತೆರ್ನಾಗ ಪನ್ಪ ದಾದನ ಕಲ್ಲು ಹತ್ತುಂದು ನೆಟ್ಟೊಂಜಿ ದೇವರನ ಶಕ್ತಿ ಉಂಡು ದುಂಬು ಹಿರಿಯಾಕುಲು ಪನ್ನೊಂತೇರು ನೆಡ್ದು ದಾದನ ದುಂಬು ಪುರಂಜಿ ಕತೆಟು ನಮ್ಮ ಪಾತೆರ್ನ ಪನ್ಪ ಕೊಪ್ಪರಿಗೆ ಪೋಪಿ ನೀನು ಆ ಟೈಮ್ ಉಡು ಮೂಲ ಕೊಪ್ಪರಿಗೆ ಪೋದು ಪೆರ್ಲೆವು ಅಂಚಿನ ಪರಿಸ್ಥಿತಿದ ಜಾಗುಂದು ಎಡ್ಡ ಪುಣ್ಯದ ಜಾಗ ಈಮೇಟು ಓಮಂಜೂರು ಪನ್ಪಿನೇ ಒಂಜಿ ಪುಣ್ಯದ ಜಾಗ ಎನ್ನ ಹಿರಿಯಾಕುಲು ಪನ್ನೊಂದಿತ್ತೇರು ಮೂಲು ಮೂಜಿ ದೇವರ್ಲ ಉಪ್ಪುನ ಊರಿತ್ತಂಡ ಓಮಂಜೂರುಡು ಮಾತ್ರ ಬೊಕ್ಕ ಓಲ್ಲೈಜಿ ಅಮೃತೇಶ್ವರ ಉಲ್ಲೇರು ವಿಷ್ಣು ಉಲ್ಲೇರು ಬ್ರಹ್ಮೆ ಉಲ್ಲೇರು ಎಂಚ ಉಪ್ಪೋಡು ಅವೇ ಲೈಂಡ್ ಉಲ್ಲೇರು ಈ ಮೇಟಿ ಅಮೃತೇಶ್ವರೇ ನಡುಟು ಬ್ರಹ್ಮೆ ಅದು ವಿಷ್ಣು ಆಮೇಟು ಬ್ರಹ್ಮೆ నేను ఎంగులు రక్షణ మన్పోడే నువ్వు ఓలాండలో సర్కాల్ ఆపుండా సర్కాల్ದ నడుకు దివోడు ಐಕ್ ಬೋಡಾದು ಇತ್ನೆಟಲ್ಲ ಇಂಜಿನಿಯರ್ ನಕಳ ಇವೇದಕಳ ಪಾತೆರ್ದ ಅಕುಲು ಎಡ್ಡೆ ಸ್ಪಂದನೆ ಕೊಡ್ತೇರು ಓಯ್ನ ಎಂಗುಳು ಮನ್ಪುಜ ಹೆಂಚಿನ ಪ್ರಯತ್ನ ಮನ್ಪರುಂಡು ನೆತ್ತ ಒಟ್ಟಿಗೆ ಇಡೀ ಊರು ಉಂತುದು ನೆತ್ತ ಹೋರಾಟ ಮನ್ಪುಜ ಅಲ್ಲ ಎಂಕ್ಲೆದು ಬೋರು ಹೋರಾಟ ಅತ್ತು ಐವೇಲ ಆವಡು ಎಂಕ್ಲೆಗೆ ಆಪಿನ ಊರ್ದು ಅಭಿವೃದ್ಧಿಲ್ಲ ಆವಡು ಐತೋಟಿಂದ ರಕ್ಷಣೆ ಎಲ್ಲ ಮನ್ಪೊಡು ಪನ್ಪಿನ ಎಂಗ್ಲ ಆಸೆ ಇದು ತೋಲೆ 7 ವರ್ಷ ಸಾಧಾರಣ 22 ವರ್ಷ ಜನಕ್ಕೆಲ್ಲ ಕಣ್ಣದ ಅಡಿಟ್ಟಿತ್ತು ಈ ಜನಕ್ಕಳು ಕಾತೊಂದಿತ್ತೇರಿ ನೆಕ್ ಉದಾಹರಣೆಗೆ ತೂಪಾಡ ಕನ್ನಡ ಒಂಜಿ ಪಿಕ್ಚರ್ ಬೈದನು ಅನ್ನಾಜಿ ಪನ್ಪಿನ ಆ ಪಿಕ್ಚರ್ ಫುಲ್ ಶೂಟಿಂಗ್ ಆತಿನ ಸೀನ್ ಉಂಟು ತೋಜುಂಡು ಉದಾಹರಣೆಗೆ ಈ ತೀರ್ಥ ಬಾಗುಡ್ದು ದುಂಬು ರೋಡ್ ಇಜ್ಜಿಡು ಇಂಚ ನಡತೊಂದು ಬರ್ತದೆ ಜನಕ್ಕಳು ಅಂತೇಳಿ
ಮುರಣಿ ಪುರಾತತ್ವ ಇಲಾಖೆದ ಕುಲ್ಲ ಒಂಜಿ ಆ ಜಾಗಿಗೆ ಭೇಟಿ ಕೊಡ್ದಿತ್ತೇರು ಆ ಕುಲ್ಲ ಬಣ್ಣಂಚಿತ್ತಿನ ಪಾತ್ರದಾದ ಬಗ್ಗೆನಾಗ ಇವಂಜಿ ಕಲ್ಲಿಗೆ 1300 ವರ್ಷದ ಇತಿಹಾಸ ಉಂಡು ಬಂದಾಕುಲು నేను ತೂದು ಬನ್ನೊಂದಿತ್ತೇರು ಅಂಚಾದು ಇಂಚಿತ್ತಿನ ಒಂಜಿ ಆ ಕಲ್ಲುದಾದೊಂಡು ಕೆತ್ತಿ ಕಲ್ಲು ಬಣ್ಣ ಚಿತ್ತಿನ ಊರುಡು ತಿಕ್ಕಿನವು నేను ನಮ್ಮ ಉರಿಪೋಡು ಒಂದು ಚಿತ್ತಿನ ಆಸೆ ಒಂಜಿ ಕನ್ನಡ ಮಾಡ ಮಾತಾಡಲುಂಡು ಎಂಚ ಉರಿಪೋಡು ನಮ್ಮ ಏರಿಯಾಗಳ ಅಧಿಕಾರಿಗೆ ನಕ್ಲಿಗೆ ದಾಲ ಮನವಿ ದಾಲ ಕೊಡ್ತಾನಂದೇನು ಅಂಚಾದು ದಾಲ ದುಂಬುದ ನಡೆ ಎಂಚ ಅಂದು ನಮ್ಮ ತುಲೆ ಪರಶುರಾಮ ಸೃಷ್ಟಿ ಒಂದು ಪುಣ್ಯದ ಭೂಮಿ ಈ ತುಳುನಾಡು ಮಸ್ತ್ ಸ್ಮಾರಕಗಳು ನಮ್ಮ ಹಿರಿಯಕಲು ಮಲ್ದಿನ ತೋಜೊಂದುಂಡು ಅವೇಟಿ ಈ ಒಂದು ಕೆತ್ತಿ ಕಲ್ಲು ಇಂಚಪ್ಪ ಎಂಕಲಿಗೆ ಗೋಚರ ಬರ್ತನೆ ಎಂಕುಲು ಒಂದೇನು ಹೈವೇ ದಕ್ಕಲು ಬೇಲೆ ಮಲ್ಪನೆಗೆ ಎಂಕಲ ಬಹುಲ ಒಂಜಿ ಅಭ್ಯಂತರ ಹತ್ತು ಅತನ ಎಂಕಲ ಒಂಜಿ ಒವ್ವೇ ಒಂದು ಥರದ ಒಂಜಿ ಆಕ್ಷೇಪಣೆ ಹತ್ತು ಎಂಕುಲು ದಾದ ಮನ್ಪಿಮಂಡ ಈ ವಾಮಂಜುರದ ಪರಿಸರೋಡು ಕೆತ್ತಿ ಕಲ್ಲು ಪನ್ಪುಣ ಒಂಜಿ ಇತಿಹಾಸದ ಒಂಜಿ ಸ್ಮಾರಕ ಪನ್ಪುಣ ಎಂಕಲ ಭಾವನೆ ಎಂಕುಲು ಎಲ್ಲಿ ಜೋಕುಲಾದುಪ್ಪು ಎಂಕಲ ಹಿರಿಯಕಲ ದುಂಬುಲ ಐಕೊಂಜಿ ಮಹತ್ವ ಏನೊಂಜಿ ಪುದರುಂಡು ಕೆತ್ತಿ ಕಲ್ಲು ಬಂದು ಆ ಕೆತ್ತಿ ಕಲ್ಲಿನ ಮುರಣಿ ಆ ಹೈವೇ ದಕ್ಕಲು ಅಭಿವೃದ್ಧಿ ಮಲ್ಪುಣ ಪೊರ್ತುಡು ದಾದ ನಾವು ತೋಜಿದ್ದು ಬತ್ತನು ನಮ್ಮ ಬಜರಂಗದಳ ಮಾಂಕಳ ಶಾಖೆದ ಪರರದ ಜವನೇರವಿನ ತೂನಾಗ ಆ ಒಂದು ಕೆತ್ತಿ ಕಲ್ಲು ನಮ್ಮ ಉರಿಪೋಡು ಪನ್ಪುಣ ಭಾವನೆ ಬತ್ತನು ಆ ಭಾವನೆದ ಪ್ರಕಾರ ಊರ್ದಕ್ಕಲು ಎಂಕ್ಲೇನು ಮಾತೆಲ್ಲ ಒಂಜಾತು ಒಟ್ಟು ಮಲ್ತೀರು ಆ ಒಟ್ಟು ಮಲ್ತಿನ ಪೊರ್ತುಡು ಎಂಕುಲ ಐಕ್ ಬತ್ತದ ಸೇರಿನ ಪೊರ್ತುಡು ಎಂಕಲಾಂತ ತೀರ್ಮಾನ ಮಲ್ತ ಎಂಕಲ ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಕೊಟ್ಟಲ ಮುಖಾಂತರ ಹೈವೇಗೆ ಸಂಬಂಧಪಟ್ಟ DBL ಕನ್ಸ್ಟ್ರಕ್ಷನ್ ದಕ್ಕಲೆ ಸಂಬಂಧಪಟ್ಟಂತೆ ನಾಗೇಂದ್ರ ಬಾಬು ಅದುಪ್ಪು ಅಥವಾ ಮಲ್ಲ ಇಂಜಿನಿಯರ್ ನಕಲ ನಾವು ಕನ್ಸಲ್ಟ್ ಮಲ್ತ ಪಾತೆರ್ನಾಗ ಹಾಕಲು ಒಂಜಿ ಬಾರಿ ಒಂಜಿ ಸಮರ್ಪಕವಾದ ಉತ್ತರನ ಕೊಡ್ತೀರಿ ಅವೇ ಪ್ರಕಾರ ಮುರಣಿ ಯೋಗೀಶ್ ಪಂಪುನಾರು ಪುರಾತತ್ವ ಇಲಾಖೆದ ಪ್ರೊಫೆಸರ್ ಉಡುಪಿಡ್ದು ಬರ್ತದೆ ಅವೇನು ಆಗಿ ದಾದನ ಪರಿಷ್ಕರಣೆ ಮಲ್ತದ್ದು ಆಯ್ತ ಬಗ್ಗೆ ಎಂಕಲು ಅಧ್ಯಯನ ಮಲ್ಪ ಬಂದು ಬತ್ತು ಪಂಡೀರು ಅವಿತ ಬೆರಿಕ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿನ ಆದೇಶದ ಪ್ರಕಾರ ಗಣಿಗಾರಿಕೆ ಇಲಾಖೆ ದಕ್ಕಲ ಬತ್ತದು ವಿಸಿಟ್ ಮಲ್ತದ್ದು ಆಯ್ತ ಬಗ್ಗೆ ಒಂಜಿ ವರದಿ ಕೊರಡು ಬಂದು DC ಕೇಂದ್ರ ಮಾನ್ಯ ಜಿಲ್ಲಾಧಿಕಾರಿ ಕೇಂದ್ರಕ್ಕೆ ಅವೇ ಪ್ರಕಾರಕ್ಕೂ ಈಗ ವರದಿನ ಪತ್ತೊಂದು ಪೋತೀರು ಸೊ ಎಂಕುಲು ದಾದ ಮಲ್ಪ ಬಂಡ ಎಂಕುಲು ಕನ್ಸ್ಟ್ರಕ್ಷನ್ ದಕ್ಕಲ್ಡಲ ಇದಕ್ಕೆ ಸಂಬಂಧಪಟ್ಟ ಇಂಜಿನಿಯರ್ನ ಕಳ್ಳಲ್ಲ ಎಂಗಳಿಗೆ ಸಂಬಂಧಪಟ್ಟ ಇಲಾಖೆದ ಅಧಿಕಾರನ ಕಳ್ಳಲ್ಲ ಎಂಗಳು ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಕೊಂಡು ಒಂಜಿ ಅಭಿವೃದ್ಧಿಗೆ ನಮ್ಮ ದಾಲ್ ತೊಡಕತ್ತು ಅಭಿವೃದ್ಧಿ ಮಲ್ಪನೆಗೆ ಭಾರಿ ಖುಷಿ ಉಂಡು ಎಂಕ್ಲೆಗೆ ಆನ ಅಭಿವೃದ್ಧಿ ಮಲ್ಪನಾಗ ದುಂಬುದ ಇತಿಹಾಸ ಉಪ್ಪುಣಂಚಿನ ಒಂಜಿ ಸ್ಮಾರಕನು ಅವನು ಪೊರ್ಲುಡು ಏನು ದಿರ್ತದ ಬರೀಕದಿದ್ದು ಅವನ ರಕ್ಷಣೆ ಮಲ್ಪಲೆ ಪನ್ಪನೆಗೆಲ್ಲ ಪ್ರಾರ್ಥನೆ ವಾಮಂಜದ ಮಾತ ನಾಗರಿಕೆನಲ್ಲ ಈ ಸ್ಮಾರಕ ಇತ್ತೆದಿಕ್ಕೆ ನಾಂಡಲ್ಲ ಈರು ದುಂಬುದ ಬಾಲ್ಯ ಜೀವನಡಿ ಒಂದು ಕಲ್ಲನ್ನು ತೂದಿತ್ತಾರೆ ಒಂದು ವಿಷಯದ ನೆನಪು ಎರಡು ಉಂಡು ಇತ್ತೆಲ್ಲ ಎಂಕುಲು ಬಂಡ ಎಂಕಲ ಇಲ್ಲು ಮುಲ್ಪನೆ ಎಂಕುಲು ಬಂಡ ಎಲ್ಲಿ ಪುಣಗನೆ ಎಂಕಲ ಅಜ್ಜರ್ನಕುಲು ಪೂರ ಮೂಲೆ ವ್ಯವಸ್ಥೆ ಇತ್ತಿನಕುಲು ದುಂಬ ಎಂಕ್ಲಿಗೆ ಸಾಗೋಳಿ ಪೂರ ಎಂಕುಲು ತೋಟ ಸಾಗೋಳಿ ಪೂರ ಇತ್ತಿನಕುಲು ಅಂಚೆ ದಾಲ ತುಂಬುದು ಕಣಪುಂಡಲ ನೆಟ್ಟಿನ ನಡತು ಬರ್ತದೆ ಮೂಲು ದೀದು ಬಚ್ಚೆಲಿಗೆ ಪೇಂಟೆಗೆ ಪೋಡಂಡ ಎಂಕ್ಲಿಗೆ ಓಮಂಜೂರಿಗೆ ಪೋಡು ಅಲ್ಲಿ ಒಂಜಿ ರೆಡ್ ಅಂಗಡಿ ಇತ್ತಿನ ಆ ಟೈಮುಡು ಅಪಗ ತುಂಬುದು ಕಣತದ ಮೂಲು ಕುಲ್ಲು ಅಂತಾನೆ ಅಪಗನೇ ಇಂದು ಕೆತ್ತಿದಿನ ಕಲ್ಲು ಇತ್ತಿನ ಈ ಕೆತ್ತಿ ಕಲ್ಲು ಒಂದು ಪುದರ್ ಬತ್ತಿನೇ ಕೆತ್ತಿದಿನ ಕಲ್ಲು ಇಡಾತ್ರ ಈ ತೀರ್ಥದ ಎಂಗ್ಲಿಗೆ ಲೆಕ್ಕದ ಇಲ್ಲು ಪೂರ ಇತ್ತಿನ ಅಪಗ ಆ ನಡತದೆಲ್ಲ ನೆಟೆನೆ ಬತ್ತದ ಮೂಲು ಕುಲ್ದು ವಿಶ್ರಾಂತಿ ದೆತ್ತಂದು ಪೋಪಿನ ಅಪಗ ಈ ರೋಡ್ ಇತ್ತೀಚು ಈ ರೋಡು ನಡತದ ಪೋಂತೀನಿ ಅಪಗ ಆ ರೋಡ್ ಎಲ್ಲಿ ಸಾಧ್ಯದ ಟೈಪ್ ಇತ್ತೀನಿ ಅಪಗ ಒಂದು ಮಲ್ಲ ಕಾಡು ಆ ಟೈಮ್ ಬಿಡೇ ಎಂದು ಇತ್ತನಿಗೆ ಎಂಕಲ ಅಜ್ಜರ್ನಕ್ಲು ಪೂರ ಬಂದು ಎಂಕ್ಲಿಗೆ ಕತೆ ಪೊನಂತಾರೆ ಆಯ್ತಾ ಇದು ಓಕೆ ಯಾನ ಎಲ್ಲಿ ಪುನಕಲ್ಲ ಮೂಲು ಎಂಕ್ಲು ಶಾಲೆ ಪೋನಾಗ ಮೂಲು ಬರ್ತದೆ ಕುಲ್ದು ಗೊಬ್ಬದ ಪುರ ಈ ಮಲ್ಲ ಮರ ಇತ್ತನು ಕುಕ್ಕದ ಮರ ಇತ್ತನು ಆ ಕುಕ್ಕದ ಮರದ ಅಡಿಟ್ಟು ಬಾರಿ ನೀರೇ ಇಲ್ಲ ಬಾರಿ ತಂಪು ಜಾಗ ಇಲ್ಲ ಯಾಪಣ್ಣ ನೆಟ್ಟೆ ಮಸ್ತ್ ಕಾಡು ನಡತು ಪೋಯಾರೆ ಅದೇ ಮಾ ರೋಡ್ ಪೂರ ಯಾನೆ ಇಲ್ಲಿ ಯಾನೇ ಒಂಜಿ ಎಲ್ಲಿಯ ಸಫರ ರೋಡ್ ಒಂಜಿ ಗಾಡಿ ಪೋಪಿನ ಸಿಂಗಲ್ ರೋಡ್ ಇತ್ತು ಅಂಚ ಈ ಕಲ್ಲು ಎಂಕ್ಲೆ ಗೊತ್ತಿತ್ತು ನಾನು ಅವು ಪುದೇಲಿ ಪೊದ್ದಿದ್ದು ಅಂಚೈತೆ ಹೈವೇದ ಬೇಲೆ ಮಲ್ಪನಾಗ ಕ್ಲೇಗೆ ಮುರಾನಿ ಗೋಚರ ಪೂರ್ಣು ಅವೇನು ಮಾತೆಲ್ಲ ಹಿಂಗೆ ಸೇರಿದು ಇದು ಒರಿಪೋಡು ಎಂಕುಲ ಯೋಜನೆ ತುಂಬುದ ಅವಿನ ಅಳಿಪುನ ಬರ್ಚಿ ಅಂಡ ಆ ದೇವಸ್ಥಾನಗಳ ಅದ್ರಲ್ಲಿ ಸಂಬಂಧಪಟ್ಟದ್ದು ಬೇರೆ ಚಾನ್ಸ್ ಉಂಡು ಆಯ್ತು ಆ ರೂಪ ತೂನಾಗೆಲ್ಲ ಗೊತ್ತಾಪನು ದೇವರ ಒಂಜಿ ಶಿವಲಿಂಗದ ರೂಪ ಉಂಡು ಅಂಚ ಅವೇ ಆ ಕಲ್ಲಿನ ಆಳ ಬಲ್ಲಿ ನನ್ನ ದುಮ್ಮದ ಜೋಕ್ಲೆಗಳು ಅವು ಕೆತ್ತಿ ಕಲ್ಲು ಎಂಚ ಬತ್ತಂದು ಎಂಚ ಒಂದು ಕ್ಲೇಕಲು ಒಂಜಿ ದುಮ್ಮದ ಪೀಳಿಗೆಲ್ಲ ಒಂದು ಗೊತ್ತಾವಡುಂದು ಎಂಕಲ ಒಂಜಿ ಉದ್ದೇಶ ಎಂಕಲ ಐಕ್ ಬೋಡದ್ರೆ ಎಂಕಲು ಪ್ರಯತ್ನ ಮಲ್ತೊಂದುಲ್ಲ ಕೆತ್ತಿಗಲ್ಡಿ ಒಂದು ಸ್ಮಾರಕ ಗೋಚಾರ ಅನ್ನಗ ಸುರೂಕಿತ್ತಿನ ಚಿತ್ತಿನ ವ್ಯಕ್ತಿ ಐತ ಒಟ್ಟಿಗೆ ಕೂಟದಗಳ ಮೊಟ್ಟಿಗಿಲ್ಲರಿ ನಾವು ಮಹಾಕಾಲ್ ವಿಶ್ವ ಹಿಂದೂ ಪರಿಷತ್ತದ ಈ ಸಂಘಟನೆದ ಜವನೇರಿ ಒಂಜಿ ಕಲ್ಲನ್ನು ಸುರೂಕಾದ ತುಯಿನಿ ಬಂಡದ ಮುರಣಿ ಹೈವೇದ ಬೇಲ ಒಂದು ಪುನಗ ಅವನ ಅನುಭವ ಎಂಚ ಸುರೂಕಾದ ನಮ್ಮ ತೂನಗ 26 ತಾರೀಕು ಐತಾರದಾನಿ ಎಗ್ಲು ಒಂಜಿ ಕಾರ್ ಎತ್ತಂಡು ಒಂಜಿ 2.5 ಗಂಟೆ ಅವು 2.5-3 ಗಂಟೆ ಅವು ಯಾನ್ ಬೊಕ್ಕ ಇಂಚಾರ ಬಾಲೆ ಬೊಕ್ಕ ಎತ್ತಿ ಅಂಚೆ ಗಾಡಿ ಇಂಚ ಬಂದಾಗ ಸಡನ್ನ ತೋಜುಂಡು ಕಾಲಿ ಆಯ್ತು ಮೇಲ್ದು ಮಾತ್ರ ತೋಜಿದೀನಿ ನಾನು ಆ ಬಾಲೆಡ ಬಂಡೆಲ್ಲ ಬಾಲೆ ಕಲ್ಲು ಅಂದು ನಮ್ಮ ಕೆತ್ತಿ ಕಲ್ಲು ಅಂದು ಅಲ್ಲೆಗೆಲ್ಲ ಪಂಡ ಗೊತ್ತಜ್ಜಿ ಏನು ಎತ್ತಿಡಲ್ಲ ಬಂಡೆ ಆತು ಗೋಷ್ಠ ಆಯ್ಜಿ ಅಂಚೆ ಹೋದು ಒಂಚೂರು ಯೋಚನೆ ಮಾಡ್ತದ್ದು ತಿರುಗದು ಬತ್ತು ತೂಣಾಗ ಅಂಚಿ ತಿರುಗುತ್ತೀಯ ತೂಣಾಗ ನಮ್ಮ ಕಲ್ಲು
ತಗೊಂಡೆ ನಮ್ಮ ಕಲ್ಲುಂಡು ಕೂಡ ಮಿಷಿನ್ ಪಾಡ್ದೇರು ಗರ್ಪೇರು ತೀಯರು ಕೊಕ್ಕೆ ವಾರ್ದೇರು ಪಾಡ್ದೇರು ಮಿತ್ರಲ್ಲ ಪಾಡ್ದೇರು ಅದಕ್ಕೆ ನಮ್ಮ ಕಲ್ಲು ಒರಿಪೋಡು ಬಂಡದು ಎಂಗಳು ರಾತ್ರಿ ಪೂರ ಕ್ಲೀನ್ ಮಾಡ್ತದ್ದು ನೀರು ಪೂರ ಪಾಡ ದೆಕ್ಕದ್ದು ಅಂಚ ನಮ್ಮ ಎಂಗ್ಲ ದುಂಬುಡ್ದು ಎಂಕ್ಲು ಗೊಬ್ಬಂತಿನ ಜಾಗ ಉಂಟು ಅಂಚ ಒರಿಪೋಡು ಬಂದ್ಬಿಟ್ಟು ಎಂಕ್ಲ ಇನ್ನೊಂದು ಆಸೆ ದುಂಬಳ ತೂತಾರ ಕಲ್ಲು ನಾ ಮೂಲೆ ಎತ್ತಿನ ಇಲ್ಲಿ ಮುಲ್ಪಣಿ ಎತ್ತಿನತ್ತೆ ಎಂಗ್ಳು ಗೊಬ್ಬಂದಿನ ಜಾಗ ಆಯ್ತು ಆರು ರಾಚನೆ ಬಲ್ಲಾಗ ಕುಕ್ಕದ ಮರ ಎತ್ತಿನ ಎಂಗ್ಳು ಅಂತ ಗುಡ್ಡೆ ಜಾರಿದ ಪೋತನಂದು ಎಂದ ಅವು ಅಂಚೆ ಎತ್ತಿನ ಆ ಪೊಸಿಷನ್ ಅಂಚೆ ಎತ್ತಿನ ಮತ್ತೆ 96 ಮಲ್ಲ ಇಂದು ಆ ಉಲ್ಲ ಇಂದು ಮಲ್ಲ ಫುಲ್ಲು ಅಪ್ಪ ಪೋತ ಅವು ತೋಜಿದಿನ ಹೆಜ್ಜಿ ತೋಜಿನ ಮುಂದೆ ನೀವು 26 ತಾರೀಕು ಸಡನ್ನ ತೋಜಿನ ಅಂಚನೆ ಒಂದು ಶಕ್ತಿ ಇತ್ತಿನ ಕಲ್ಲು ಇತ್ತೆಗಳು ಅಂಚನೆ ಹೊರಿತೇನೆ ಅಮಾವಾಸ್ಯೆ ದಿಂತಾನೆ ಅಮಾವಾಸ್ಯೆ ಟೈಮುಡು ಆಟಿದ ಅಮಾವಾಸ್ಯೆ ಟೈಮುಡು ಮೂಲು ಬಚ್ಚಿರೆಲ್ಲ ಬಜ್ಜೆ ಎಲ್ಲ ದೀಪ ಪ್ರಾರ್ಥನೆ ಮನ್ಪೇರ್ಬ ಇಂಕ್ಲೊಂದು ಆಶ್ಚರ್ಯ ದಾದನ ಒಂದು ವಿಶೇಷ ಒಪ್ಪೊಡಿ ಮಣ್ಣುಡು ದಾದ ಉಪ್ಪಂದಿ ಆ ಇಂಗ್ಲ ಹಿರಿಯಕ್ಕಳು ನೇನು ಮಂತೊಂದು ಬರ ಸಾಧ್ಯ ನಿಜಿ ಮನ್ಪಣೆ ಇಂಕ್ಲೊಂಜಿ ಆಲೋಚನೆ ಬರ್ತೇನೆ ಅಲ್ಲಿ ಉಡ್ದಕ್ಕಳು ಸೇರಿ ಅಂದಕ್ಕೆ ಏನಾಗಿ ಹಿರಿಯಕ್ಕಲೆ ಒಂಜಿ ಎಂಗ್ಲದ ಒಂಜಿ ತಲೆಮಾರು ಗೊತ್ತುಪು 2 ತಲೆಮಾರು ಗೊತ್ತುಪು ಆ ಉಡುಪಿದಕ್ಕಳು ಬರ್ತದೆ ನೇನು ಆ ಕಲ್ಲನ್ನು ಪುರ ತೂದು ಆಯ್ತಾ ಫೈಂಡ್ ಔಟ್ ಮಂತ ತೂದು ಐನು ಬೋಟದು ತೂದ ಉತ್ತಲ ಮನ್ಪತ್ತು ನೇಕ 1800 ವರ್ಷ ಇತಿಹಾಸ ಉಂಟು ಎಂಗ್ಲೊಂಜಿ 500 ವರ್ಷ ಎನ್ನುದುಪ್ಪು 1800 ಇತಿಹಾಸ ಉಂಟು ಬೊಕ್ಕ ಕ್ರಿಸ್ತ ಪೂರ್ವದಿಂಚನೆ ಒಂದು ಉಂಡು ಪನ್ಪುಣ ಆಕಳು ಸೂಚನೆ ಕೊರಿ ಅಪ್ಪ ಎಂಗ್ಲ ಮಸ್ತ್ ಬಕ್ಕಲ ಐತ ಬಗ್ಗೆ ಕಾಲೇಜ್ ಬತ್ತನ ದಾದಜ್ಜಿ ನನಗೆ ನೇನು ದಾದನ ವಿಶೇಷ ಒಪ್ಪೋಡು ದಂಡ ಎಕಡೆ ಪೂರ ಪಣ ತುಪ್ಪಿರ ಮಾತ ಈ ಊರ್ದಕ್ಕಳು ಈ ಪರಿಸರದ ವಿಶೇಷ ಅಂದ್ರೆ ಕೆತ್ತಿಗೆ ದಂಡ ಒಂಜಿ ವೆಹಿಕಲ್ ಪುದರ್ ಬರೋಡು ದಂಡ ಒಂಜಿ ಕುರು ಇಜ್ಜಂದ ಬರ ಸಾಧ್ಯಜಿ ಅಂಚದು ಪುಣ ಮೂಲ ಕೆತ್ತಿಕಲ್ ಪುದರ್ ಬರೋಡು ದಂಡ ದಾದ ವಿಶೇಷ ಎತ್ತಿನ ಅವೇ ಈ ಕೆತ್ತಿಕಲ್ಲು ಪನ್ಪಡ ಅಂಚದು ನೆಕ್ಸ್ಟ್ ಜನರೇಷನ್ಗೆ ನೇನು ಒರಿಪೋಡು ದಂಡ ಹೈವೇ ಆಪು ಇಂಪ್ರೂವ್ಮೆಂಟ್ ಅವನ ಸ್ಥಳಾಂತರ ಮಂತ ಈ ಪ್ರದೇಶ ಒರಿಪುಣ ಪನ್ಪುಣ ಊರ್ದಕ್ಲ ಕಾಲೇಜಿ ಐಕೆ ಈ ನಿಕ್ಲ ಸೋಷಿಯಲ್ ಮೀಡಿಯಾದಾಗ ನಿಕ್ಲ ಬೇರೆ ಒಂಜಿ ನಿಕ್ಕೆ ಸಪೋರ್ಟ್ ಮಾಡ್ತಾರೆ ಹೈವೇದಾಗ ಭರವಸೆ ಕೊಡ್ತೀನಿ ಇಂಜಿನಲ್ಲ ಕಟ್ಟಿಂಗ್ ಮನ್ಪ ಕೊಂದು ದೀಪಲಾಗ ವ್ಯವಸ್ಥೆ ಮನ್ಪೋಗ ಬಕ್ಕ ಒಂದೊಂದು ಎಂಕ್ ವಿಶೇಷ ಎಂಜ ಮಂಡ ನಲ್ಲ ನೇತ ದೀಪ ಚಡಿ ಮಂದನ ದಾಯಿಗೆ ದೀಪ ಇತ್ತಾರೆ ದಾಯಿಗೆ ಬಚ್ಚರೆ ಬಜ್ಜಿ ಕೈ ಮುಗಿ ಇತ್ತೆ ಮಂಡ ವಿಶೇಷ ಉಂಟು ಆ ವಿಶೇಷದವರ ಒಂದು ಒರಿದಿನ ಪನ್ಪುಣಂಜಿ ಎಂಗ್ಲೊಂಜಿ ನಂಬಿಕೆ ನಮ್ಮೊಟ್ಟಿಗೆ ಒಂಜಿ ಕ್ರಿಶ್ಚಿಯನ್ ಸಮುದಾಯದ ಅಮ್ಮಲ ಒಲ್ಲೆರು ಅಮ್ಮ ಈರ್ಲ ದುಮ್ಮು ತೂದಿತ್ತಾರೆ ಒಂಜಿ ಕಲ್ಲನ್ನು ಮುಲ್ಪ ದುಮ್ಮುರ್ಲ ಪುದಾರಿ ಇತ್ತಿನ ಕೆತ್ತಿ ಕಲ್ಲು ಪಣ್ಣತಿ ಅಮ್ಮ ಅಂದ ಮಸ್ತ್ ಖುಷಿ ಆವನಲ್ಲತ್ತೆ ವಾಮಂಜೂರದ ಕೈತಲುಪುನ ಕೆತ್ತಿಕಲ್ಲದ ಸ್ಮಾರಕ ನಮ್ಮ ರಡಮೂಜಿ ದಿನದ ತೆಂಚ ಸಾಮಾಜಿಕ ಜಾಲತಾಣ ನಡತು ಹೊಂದಿತ್ತ ಅಂಚಾದ ಇನಿ ಆ ಒಂಜಿ ಪ್ರದೇಶಕ್ಕೆ ಬರಡು ಬಣ್ಚಿತ್ತಿನ ಆಸೆಡು ಇವನಿಗೆ ಊರ್ದ ಕಳ್ಳಲ ಪಾತಿರ್ದಾಂಡು ಎಂಕಲೆಲ್ಲ ಆಸೆ ಆತೆ ಪುನು ಈ ಒಂದು ಸ್ಮಾರಕ ಒರಿಯೋಡು ಐತ ಒಟ್ಟಿಗೆ ನನ್ನತ್ತ ದುಂಬದ ಫ್ಯೂಚರ್ಗಳು ಈ ಒಂದು ಸ್ಮಾರಕ ಕಣ್ಣ ದಿಕ್ಕಿಗೆ ತೋಜಾವಡು ಬಂದ್ಬಿಟ್ಟಿನ ಆಸೆ ಅಂಚಾದ ಊರ್ದಕ್ಕಲ್ಲ ಮನವಿ ಕೊಡ್ತೇರಿ ಈ ಒಂದು ಸ್ಮಾರಕ ಒರಿಯೋಡು ಬಂದು ಎಲ್ಲಂಜಿ ಹೈವೇದ ಮಾತ್ರ ರೋಡ್ ಆನಾಗ ಬಾರಿ ಪೊರ್ಲ ಆನಾಗ ಈ ಒಂದು ಸ್ಮಾರಕದ ಅದೊಂದು ಕೆತ್ತಿಕಲ್ ಸರ್ಕಲ್ ಇಜ್ಜಿನ ವಾಮಂಜೂರು ಸರ್ಕಲ್ ಡೇ ಈ ಸ್ಮಾರಕನ ಬಾರಿ ಪೊರ್ಲುಡು ಆ ವ್ಯವಸ್ಥೆ ಮತ್ತೆ ದೀವಾಡು ಬಂದ್ಬಿಟ್ಟಿನ ಆಸೆ ಒಂದು ಇನ್ನಿತ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಡೇ ನಮ್ಮ ತುಳುನಾಡದ ವಿಶೇಷತೆ ನಿಕ್ಲೆ ಕೋರ್ಪಣ ಚಿತ್ರನ ಪ್ರಯತ್ನ ತೂಂದು ಪ್ಲೇ ಮಾತಿರಲ್ಲ ಸಪೋರ್ಟ್ ಮಂತೊಂದು ಪ್ಲೇ ಒಂದು ನಿಖಲ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಥ್ಯಾಂಕ್ ಯು